Hello all of you, welcome back to our channel Karthi's Vlogs. Yanu Nikalna, of course, Mokeda Karthi. Matella inshallaru Yanu Usharule. Idu dina ina vlogs ri anpanonditte and shokule ande. Aw actually wrong word ge Usharule panodge. So inir dinchi Yanu Usharule ande panpe. Engottuji elier dinchila irandala inshallah anke nikule Yanu shokule an panonditte. Ave abhyasa adapotunu. So inir boka correct mantonwe. So inita vlog nikale gottunu. Today is reception vlog. I hope nikale matrigla ಈ vlog ಖುಷಿ ಆಪುನಂದ ಅಂಡ್ ರಿಸೆಪ್ಷನ್ ಓಲಾತಿನಿ ಅಂದು ಪನ್ಪೆ ವ್ಲಾಗ್ ನ ಕಂಟಿನ್ಯೂಸ್ ಆತು ಒಂದು ಪ್ಲೇ ಸದ್ಯಗಿತ್ತೆ ಎಂಟರ್ ಆಯ್ಕೊಳ್ಳೆ ಬ್ಯೂಟಿಫುಲ್ ಆಯ್ನ ವೆಲ್ಕಮ್ ಡ್ರಿಂಕ್ ಇತ್ತಂಡು ಸೊ ಇತ್ತೆ ಏನ ಫ್ಯಾಮಿಲಿ ಮೆಂಬರ್ಸ್ ಪುರ ಹಾಯ್ ಪನ್ಪೆರ ಅವೆ ಹಾಯ್ ಹಾಯ್ ಪಲ್ಲೆ ಹಾಯ್ ಹಾಯ್ ಪಲ್ಲೆ ಹಾಯ್ ಹಾಯ್ ಪಲ್ಲೆ ಹಾಯ್ ಮಮ್ಮಿ ಹಾಯ್ ಪಲ್ಲೆ ಹಾಯ್ ಹಾಯ್ ಪಲ್ಲೆ ಹಾಯ್ ಹಾಯ್ ಪಲ್ಲೆ ವಿನ್ನು ಹಾಯ್ ಪಲ್ಲೆ ವಿನ್ನು ಶಶಿ ಹಾಯ್ ಸೌಮ್ಯಕ್ಕ ಹಾಯ್ ಹಾಯ್ ಓಕೆ ನಿಖಿಲ್ ಮಾತೆಲ್ಲ ನಿಖಿಲ್ನ ಹಾಯ್ನು ಎಂಚ ಪನ್ಪರ್ ಗೊತ್ತುಂಡೆ ಅಲ್ಪ ತಿರ್ತಿಡು ಕಮೆಂಟ್ ಸೆಕ್ಷನ್ ಉಂಡತೆ ಐಟಿ ಹಾಯ್ ಅನ್ ಪಾಡ್ದು ಬುಳ್ಳೆ ನಿಖಿಲ್ನ ಹಾಯ್ನು ಯಾನ್ ಎನ್ನ ಫ್ಯಾಮಿಲಿ ಮೆಂಬರ್ಸ್ಗೆ ಪನ್ಪೆ ಸೊ ಇದು ಬ್ಯೂಟಿಫುಲ್ ಆಯ್ನ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ಥ್ರೂ ಬ್ರೈಡ್ ಬೊಕ್ಕ ಗ್ರೂಮ್ನ ಎಂಟ್ರಿ ಉಂಡು ಬಲೆ ತೂಕ ಸೊ ಇಂಚ ಇತ್ತು ಬ್ಯೂಟಿಫುಲ್ ಆಯ್ನ ಬ್ರೈಡ್ ಬೊಕ್ಕ ಗ್ರೂಮ್ನ ಎಂಟ್ರಿ ಐ ಆಮ್ ಸೊ ಸಾರಿ ಡ್ಯಾನ್ಸ್ ದ ಮ್ಯೂಸಿಕ್ ಯಾನ್ ಪಾಡ್ದಜಿ ದಾಯ್ಪಂಡ ಮಸ್ತ್ ಸಾಂಗ್ಸ್ ಗಕುಲ್ ಡ್ಯಾನ್ಸ್ ಮಂತೊಂದು ಬರ್ತಿರ್ರಿ ಎಂಟ್ರಿಡ್ ಸೊ ಅಂಚಾದ ಯಾನ್ ಅವೇನ್ ಅಂಚನೆ ಪಾಂಡ ಒಂಜಿ ರಡ್ಡು ಮೂಜಿ ನಾಲು ಏತೊಂಜಿ ಸಾಂಗ್ಸ್ ಕಾಪಿರೈಟ್ ಕ್ಲೇಮ್ ಬರು ಎಂಕ್ ಸೊ ಅಂಚಾದ ಐಮ್ ಪಾಡೊಂದಿಜಿ ಬಟ್ ಒಂಜಿ ಬೇತೆನೆ ಮ್ಯೂಸಿಕ್ ಪಾಡುವೆ ಆ ಮ್ಯೂಸಿಕ್ ದೊಟ್ಟು ನಿಕುಲುಂದೇನೆ ಎಂಜಾಯ್ ಮನ್ಪುಲೆ ಓಕೆ ಐ ಹೋಪ್ ಯು ಅಂಡರ್ಸ್ಟ್ಯಾಂಡ್ ಮೀ ಶ್ಲಾಘನೀಯ ಕಾರ್ಯಕ್ರಮದ ನಿರ್ವಹಿಸಾಗ ಮಂಗಲ ವೇದಿಕೆಗೆ ಆಗಮಿಸಿದ ವೇದಿಕೆಗೆ ಅಕ್ಲಿಗೋಸ್ಕರ ಮೀಸಲಿನ ಆಸೀನದ ಓಡುತ್ತಿಲ್ಲ ತುಳುವೊಟ್ಟಿಗೆ ಮಕ್ಕಳನ್ನ ரெண்டு இல்லದಕ್ಕೆಲ್ಲ ನಮ್ಮ ವೇದಿಕೆಗೆ ಅದೆಲ್ಲ ನಮ್ಮ ಸ್ವಾಗತ ಮಾಡ್ಬೋದಲ್ಲ ಮತ್ತೆ ಮಂಚಿನ ಒಂಜಿ ரெண்டு ಕುಟುಂಬಗಳು ಎಂಜಾಯ್ ಮಂಚಿನ ಪಂಡ ಇದೇ ಆನಮೇಲೆ ಕೂಡಲಗೊಂಡು ಪಣ್ಣ ಮೇಲೆ ದೂರದು ಬೆಳ್ತಂಗಡಿನ ಅಂಚ ಎಷ್ಟೋ ಜನಕ್ಕಿಗೆ ಆ ಬೆಳ್ತಂಗಡಿ ಸೇರಿದಕ್ಕೆ ಕುಳ್ಳದಲ್ಲಿನ ಪರಿಚಯ ಇಪ್ಪಂದು ನನಗೆ ಮಕ್ಕಳಿಗೆ ಸುರುಕಾದ ಕೂಡಿತರಲೇ ಅವು ಅಂಚನೆ ಈ ಕುಳ್ಳದಲ್ಲ ಬೆಳ್ತಂಗಡಿ ಆ ಸೇರಿದಕ್ಕೆ ನಮ್ಮ ಮೂಲಕ ನಮ್ಮ ಕಾರ್ಯಕ್ರಮವನ್ನು ಶುರು ಮಾಡೋದಿಲ್ಲ ವೇದಿಕೆ ರೀತಿಯ ಗಂಟ ಕುಟುಂಬದಕ್ಕೆಲ್ಲ ಸೇರಿದು ದೀಪ ಬೆಳಗಿಸೋರು ಅಂಚನೆ ಇಲ್ಲದ ಕುಟುಂಬದ ಹಿರಿಯ ದೈವತ್ವ ಏನಕ್ಕೆ ಗೊತ್ತಬಹುದು ನಮ್ಮ ಎರಡು ಕುಟುಂಬದ ಹಿರಿಯರಿಗೆ ನಿಖಿಲ ಕುಟುಂಬದ ಹಿರಿಯರು ಮತ್ತು ನಿಖಿಲ ಕುಟುಂಬದ ಹಿರಿಯರಿಗೆ ಇವತ್ತು ದಯಪಂಡ ನಮ್ಮಿಟ್ಟು ಈ ತಾತನೇ ಉಂಟು ಗುರು ಹಿರಿಯರ ಪಂಡ ಗುರುಗಳು ಮಾತ್ರ ಇಲ್ಲ ಬರ್ತದೆ ಈ ಒಂದು ಹೊಸ ಜೋಡಿಗೆ ದೀಪ ಬೆಳಗಿಸುವ ಮೂಲಕ ಅಗಿಲ ಜೀವನ ಎಡ್ಡಾಡುವಂತ ಆಶೀರ್ವಾದದ ಗುರುಗಳು ಮಾಮಿಗೆ ಉಡುಗೊರೆ ಕೊಡುವ ನೆಚ್ಚಿನ ಕಾರ್ಯಕ್ರಮ ವೇದಿಕೆಗೆ ಗಣಪರಲು ಉಡುಗೊರೆ ಕೊಡುವುದು ಆಶೀರ್ವಾದ ನೆಚ್ಚಿನ Thank you.
ಸಂತೋಷ ಅವೆಲ್ಲ ನಮ್ಮ ಸುಶೀಲಕ ಬೆತ್ತನವರು ಮಾಡೋದಕ್ಕೆ ಏನಂದ್ರೆ ಸ್ವೀಕಾರ ಮಾಡಿದ್ದು ನರ್ಮಲೆಗೆ ಆಶೀರ್ವಾದ ಕೊಡು. ಸೊ ಇದು ಪೂರ ಪ್ರೊಸೀಜರ್ಸ್ ಆಯ್ಬೊಕ್ಕ ಒರಿವಿಸಿ ಕ್ರಮಲು ಆಯ್ಬೊಕ್ಕ ಪಿರೊಂಜಿ ಬ್ಯೂಟಿಫುಲ್ ಆಯ್ನ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ಇತ್ತುಡು ಅಕುಲು ಆಕ್ಚುಲಿ ತುಲೆ ಏಜ್ ಶೋಕ್ ನಲ್ತುಂಡುಲ್ಲೆರ್ ಬಟ್ ಐ ಆಮ್ ಸೋ ಸಾರಿ ಅಗೇನ್ ಇನ್ ಮ್ಯೂಸಿಕ್ ಪಾಡರೆ ಆಪುನೆ ಇಜ್ಜಿ ಸೊ ಇತ್ತೆ ಬೇತನೆ ಒಂಜಿ ಮ್ಯೂಸಿಕ್ ಪಾಡುವೆ ನಿಕುಲು ಕಂಪ್ಲೀಟ್ ಅದು ವಾಚ್ ಮನ್ಪುಲಾವೆ ಚೂರೆ ಪಾಡ್ದಿ ನ್ಯಾನು ದಾಯ್ಪಂಡ ನಿಕಲೆಗೆ ಓಲ ಫಂಕ್ಷನ್ ಇತ್ತದು ಓವಪ್ಪ ಸ್ಟೆಪ್ ಪಾಡು ನಾನು ಥಿಂಕ್ ಮಲ್ತೊಂದಿತ್ತಡ ಈ ಡ್ಯಾನ್ಸ್ ಕೆಲವೊಂಜಿ ಸ್ಟೆಪ್ಸ್ ಕಾಪಿ ಮನ್ಪುಲೆ ನಾವು ಜಸ್ಟ್ ಎಂಜಾಯ್ ಇಟ್. ಸೊ ಮೊದಲ ನಮ್ಮನ್ನೆಲ್ಲ ಮಸ್ತ್ ಖುಷಿ ಕೊಡ್ತದ್ದು ಒಂದು ವಿಶೇಷವಾಗಿ ಒಂದು ಕೇಕ್ ಕಟ್ಟಿಂಗ್ ನಮ್ಮ ಮಾಡ್ತಾವಲ್ಲ ಶುರುವಾದ ಅಗಲ ಒಂದು ಸಂತೋಷದ ಮಕ್ಕಳ ಖುಷಿ ಕೇಕ್ ಕಟ್ಟಿಂಗ್ ಮಂತ್ ಸೆಲೆಬ್ರೇಟ್ ಮಾಡ್ತಾರಲ್ಲ ವೇದಿಕೆಗಳು ಅಂಚೆ ಕಟ್ಟ ಮಂತ್ ನನ್ನ ಕೇಕ್ ಸುಡುತ್ತ ಬೀಸಿನ ಅಗ್ಲಲ್ಲೇ ಪಟ್ಟೊಂಡ್ರಲ್ಲ ಊಟ ಹೋಗಿದ್ರೆ ನಂಗೆ ಆಮೇಲೆ ಇಂಥ ಕೇಕ್ ಕಟ್ಟಿಂಗ್ ಮಂತ್ ಈ ಸಂತೋಷದ ಅಗ್ಲ ವೇದಿಕೆಗಳು ಸೆಲೆಬ್ರೇಟ್ ಮಾಡ್ತಾರಲ್ಲ. ಕೇಕ್ ಕಟಿಂಗ್ ಪೂರ ತೂಯರು ಕೇಕ್ ಕಟಿಂಗ್ ತೂನಗ ನಿಕುಲು ಎನ್ನದು ಉಪ್ಪರಿ ರಾಂಡಲ ಪೂರ ತುಚ್ಪಾಂದುಲ್ಲೆರು ಮೇರ್ ಒಲ್ಲೆರಪ್ಪ ನನಲ ತೋಜುಜೆರಂದು. ಸೊ ಫೈನಲಿ ನಿಕುಲಿತೆ ಏನಂತ ತೂವೊಂದುಲ್ಲರು ಅಂಡ್ ಈ ಬ್ಯೂಟಿಫುಲ್ ಆಯ್ನ ರೆಡ್ ಗೌನ್ ಆ್ಯಂಡ್ ಪಿರೋರ ನಿಕಲಿಗೆ ದಾಲ ಸ್ಪೆಷಲ್ ಆಗಿ ತುಚ್ಪಾಜು ದಾಯ್ಪಂಡ ನಿಕುಲು ಆಲ್ರೆಡಿ ತೂತರು ಪರ ಡ್ರೆಸ್ ಆಯ್ತು ಪ್ಲೀಸ್ ಹೊಸ ಡ್ರೆಸ್ಸೆ ಬಟ್ ಈ ರಿಸೆಪ್ಷನ್ ದಾನಿ ನಾನು ಬ್ಯೂಟಿಫುಲ್ ಆಯ್ನ ಒಂಜಿ ಶಾರ್ಟ್ಸ್ ನ ಅಪ್ಲೋಡ್ ಮಾಡ್ತಿದ್ದೆ ನಿಕುಲು ಶೇರ್ ಮಾಡ್ತಿದ್ದೆ ನಿಕುಲು ಮಾತಿರ್ಲ ತೂತರು ಅಂಡ್ ಖುಷಿದ ವಿಷಯದ ಆದಪಂಡ ಅವ್ರ ಶಾರ್ಟ್ಸ್ 1.2K ವ್ಯೂಸ್ ಆತನ ಐ ಆಮ್ ಸೋ ಮಚ್ ಹ್ಯಾಪಿ ಅಬೌಟ್ ಇಟ್. ಸೊ ಅನ್ಶಾದು ಪಿರೋರ ಸ್ಪೆಷಲ್ ಆದಿ ಡ್ರೆಸ್ ನ ದಾಲ ತುಚ್ ಪೌಜು ನಿಕುಲ್ ಆಲ್ರೆಡಿ ಡ್ರೆಸ್ ಕೆಬಿತಾ ನೆಕ್ಲೆಸ್ ಪೂರ ತೂತಾರೆ ಅಂಡ್ ಎನ್ನ ಆ ವಿಡಿಯೋ ತೇದಿನ ಏರ್ ಗೊತ್ತು ಏನ ಬರಿಟ್ ಕುಲ್ದಿತ್ತಿರತ್ತೆ ಆರೆ ಆ ವಿಡಿಯೋನು ತೇದಿನಿ. ಗೊತ್ತುಂಟು ಆ ಮಾತಲ್ಲ ಪನ್ನೆ ಧೈರ್ಯ
ಒಂಜಿ ಸೆಂಟೆನ್ಸ್ ಪನ್ನರೆ ಯಾನ್ ಮೈಕ್ ಪತ್ತೊಂದು ಏತು ಪೊರ್ತು ಕಾತದೆ ಗೊತ್ತುನೆ 15 to 20 minutes ಕಾತದೆ ಬಟ್ ಪನ್ನಾಗ ಆ ಸೆಂಟೆನ್ಸ್ ಅಲ್ಲೇ ಅನ್ ಧೈರ್ಯ ಪಂತುಜಿ ಮಸ್ತ್ ಪೋಡಿಗೇಡ್ ಪಂತೀನಿ ಅಂಕಲ್ ಏರೆಗ್ಲ ಕೇಂದುಜಿ ಪನಿ ಪಂಡಲೆ ಅನ್ ಬಲ್ತುನ್ ಪೋಯೆ ಮೈಕ್ ಪತ್ತೊಂದು ಜನಕಲ್ನ ಎದುರು ಪಾತಿನ ಈಸಿ ಅತ್ತೆ ಅತ್ತು ಸೊ ಇಡೀ ಗಾರ್ಡ್ ಇನ್ನಿತ್ತು ಬ್ಯೂಟಿಫುಲ್ ಆಯ್ನ ಈ ರಿಸೆಪ್ಷನ್ ಎಂಗುಲ್ ಪೂರ ಕುಲ ಬತ್ತದು ಅನಸ್ ಮಂತಂದುಲ್ಲ ಅಂಡ್ ದಾದ ಫುಡ್ ಐಟಮ್ಸ್ ಇತ್ತು ನಂದು ಯಾನಿಕಲ್ಲಿಗೆ ತುಚ್ಪಾಂದುಲ್ಲ ನಿಕುಲ್ ತೂಲೆ ಬಟ್ ಒಂಚೂರು ಎಂಟಿ ತೋಜಾವೆ ದಾಯಪಂಡ ಯಾನಂತೂ ಫುಲ್ ಎಂಡ್ ಬತ್ತದು ಅನಸ್ ಮಂತದಿನಿ ಸೊ ಅಂಚಾದ ಒಂಚೂರು ನಿಕಲಿ ಖಾಲಿ ತೋಜು ಬಟ್ ಅವ್ರು ಪುದರ್ ಅಂತೂ ಉಂಡು ಒಂಚೂರು ಕ್ಲೀನ್ ಆದ್ ತೂಲೆ ದಾದ ಪೂರ ಐಟಮ್ಸ್ ಇತ್ತು ನಂದು ಅಂಡ್ ಒಂದು ರಿಸೆಪ್ಷನ್ ಓಲ ಆಯ್ನಿಪನ ಸಾಯಿ ಪ್ಯಾಲೇಸ್ ಸಿಟಿ ಸೆಂಟರ್ ದ ಎದುರುಪುನ ಸಾಯಿ ಪ್ಯಾಲೇಸ್ ಆತೀನಿ ಸೊ ಫುಡ್ ಐಟಮ್ಸ್ ಒಂಜಿ ವೇಳೆ ಖಾಲಿ ಅಂಡಲ ದಾಲ ವರಿ ಸಿಜ್ಜಿ ದಾಯ್ಪಂಡ ಒಂದು ರೆಸ್ಟೋರೆಂಟ್ ಆಯ್ನ ಕಾರಣ ಫುಡ್ ಪ್ರಿಪೇರ್ ಮಂತ್ಫೇರು ಎಂಚಾಂಡಲ ಮಂತದ ಜನಕಲಿನ ಅಕುಲು ಮ್ಯಾನೇಜ್ ಮಂತ್ಫೇರು ಸೊ ಎಡ್ಡೈತಿನ ರಿಸೆಪ್ಷನ್ ಬ್ಯೂಟಿಫುಲಿ ಆರ್ಗನೈಸ್ ಮಂತದಿತ್ತೇರು ಪೂರ ಫುಡ್ ಐಟಮ್ಸ್ ಲ ಫಸ್ಟ್ ಕ್ಲಾಸ್ ಆದಿತ್ತನ ಸೊ ನಿಕಲ್ ಏನಂಡಲ ರಿಸೆಪ್ಷನ್ ಇತ್ತಂಡ ದ ಓಲ್ ನಾಡು ಒಂದು ಪನ್ಪನ ವರೀಸ್ ಇತ್ತನೆ ಸಾಯಿ ಪ್ಯಾಲೇಸ್ ಬೆಸ್ಟ್ ಐ ಥಿಂಕ್ ಸೊ ಅಂಚನೆ ನನಂಜಿ ವಿಷಯದ ಪಂಡ ಎಕಾಡ್ ಮೂಜಿ ಜನ ಐತೆ ಹಾಯ್ ಪಂಡಿರತ್ತೆ ಅಕುಲಿನ ಸಬ್ಸ್ಕ್ರೈಬರ್ಸ್ ಬತ್ತ ಪಾತಿರ್ ಪಾಯರು ಇರೋ ವಿಡಿಯೋಸ್ ತುಪ್ಪ ಸಬ್ಸ್ಕ್ರೈಬ್ ಮಂತದಾದ ಸೊ ಅಕಲ್ರ ಕಡೆ ಇರ್ದಿಲ್ಲ ನಿಕಲಿಗೆ ಹಾಯ್ ಪನ್ಪಾಯ್ ಸೊ ಇನ್ನಿತ ವ್ಲಾಗ್ ಗೀತೆ ಐ ಹೋಪ್ ನಿಕಲಿಗೆ ಮಾತಾಡಿಗ್ಲ ಖುಷಿ ಆದ ಪುಣಂದು ಪಿರತಿಕ್ಕುವೆ ಬ್ಯೂಟಿಫುಲ್ ಆಯ್ನ ಒಂಜಿ ವ್ಲಾಗ್ ದೊಟ್ಟಿಗೆ ಟೇಕ್ ಕೇರ್ ಲಾಟ್ಸ್ ಆಫ್ ಲವ್.